ಎಂಚಾಂಡಿ ಅಂತದ್ದು ಗೊತ್ತಾವ ನಮ್ಮ ಫೇಮಸ್ ಯೂಟ್ಯೂಬರ್ಸ್ ಉಳ್ಳರತೆ ರಕ್ಷಿತಾ ಶೆಟ್ಟಿ ರಂಜಿತಾ ಗೌಡ ಬೊಕ್ಕ ಬಟ್ಟೆ ಅಂಡ್ ಬಟ್ ಚಾನಲ್ ಉಂಡತೆ ಮೇರೆ ಎನ್ನ ನೆಗ್ಲೆಕ್ಟ್ ಮಂತೊಂದುಲ್ಲೆರ್ ಎನ್ನ ವೀಡಿಯೋಸ್ನು ಸ್ಟೈಲ್ ಇಂಚ ಆರ್ ಅರ್ನ ಮಗಲ್ನ ವೀಡಿಯೋ ತೂವಂದೆಲ್ಲ ನಿಕ್ಲ ವೀಡಿಯೋಸ್ನು ತೂವೊಂದಿಪ್ಪೇರು. ನಮಸ್ಕಾರ ಮಾತೆರೆಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತೆರೆಗಳ ಸ್ವಾಗತ. ಮುರನಿ ಆನಂಜಿ ವಿಡಿಯೋ ಪಾಡ್ದಿತ್ತತೆ ಅಮ್ಮ ಎಂಕ್ ಮೇಕಪ್ ಮನ್ಪುನ ಅವಿಟ್ಟು ಮಸ್ತ್ ಜನ ಕಮೆಂಟ್ಸ್ ಮಂದಿತ್ತಾರೆ ನನ್ನ ದುಂಬಾಗ ಅಮ್ಮಗ ಮೇಕಪ್ ಮನ್ಪುನ ವೀಡಿಯೋಸ್ ಪಾಡ್ಲೆಂದು ಐಕೋಸ್ಕರ ಈತ ವೀಡಿಯೋನು ಯಾನ್ ಮಂತೊಂದಿಲ್ಲ. ಇನಿ ಅಮ್ಮ ಫುಲ್ ರೆಡಿ ಆದ ಬಲೆ ಫ್ರೇಮು ಬಲೆ ಫುಲ್ಲು ರೆಡಿ ಆದ ಈತ ಮೇಕಪ್ ಮನ್ಪೆರತ್ತು ಮೇಕಪ್ ಮಂತನರ ರೆಡಿ ಆತೇರು ಅಂಚಂದೆ ಪಿದಾಡ್ದು ಮಾತ ಬೈದೇರು ಸಾರಿ ಮಾತ ಪಾಡ್ದು ಮಸ್ತ್ ಒತ್ತೆ ಮಂತ್ ಲಾಸ್ಟ್ಗೆ ಬತ್ತೇರು ಅಂಚ ನಮ್ಮೈತೆ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ಯಾನ ವ್ಲಾಗ್ ಸ್ಟಾರ್ಟ್ ಮನ್ಪೆರದು ಮುಂಜಿ ವಿಷಯ ಪನೋಡುದಿಲ್ಲ ದಾದ ಪಂಡ ನಮ್ಮ ಫೇಮಸ್ ಯೂಟ್ಯೂಬರ್ಸ್ ಉಳ್ಳರತೆ ರಕ್ಷಿತಾ ಶೆಟ್ಟಿ ರಂಜಿತಾ ಗೌಡ ಬೊಕ್ಕ ಬಟ್ಟೆ ಅಂಡ್ ಬಟ್ ಚಾನಲ್ ಉಂಡತೆ ಅಕ್ಕಲ್ನ ಅಮ್ಮ ಮಲ್ಲ ಫ್ಯಾನ್ ಆವೆ ಮಸ್ತ್ ಬಣ್ಣ ಮಸ್ತ್ ಇಷ್ಟ ಆರೆಗ್ ನಿಕ್ಕಲ್ ಒಂಜೋಳ ಸಪೋಸ್ ತತ್ತದ ಮಿನಿ ಎಂಕ್ಲ ವೀಡಿಯೋಸ್ ತೀಯರಡ ಒಂಚೂರು ಬೋಡ್ತಿ ವೀಡಿಯೋಸ್ ತೂಲೆ ದಯಪಂಡ ಅರ್ನ ಮಗಲ್ನ ವೀಡಿಯೋ ತೂವಂದೆಲ್ಲ ನಿಕ್ಲ ವೀಡಿಯೋಸ್ನು ತೂವೊಂದಿಪ್ಪೇರು ಒಂಜಾಯ ಜಾತಿ ಪನ್ಪುನಿ ಎಂಕ್ಲೆಗ್ ಅಕ್ಕಲ್ನ ವೀಡಿಯೋಸ್ ಪಾಡ್ದುಕೋರು ಅಕ್ಕಲ್ನ ಒಂದು ವೀಡಿಯೋ ಯೂಟ್ಯೂಬ್ ಪಾಡ್ದುಕೋರು ಓಪನ್ ಮಂತುಕೋರು ಬಂದು ಆತ್ ನಿಕ್ಲೆನ ಆರು ಇಷ್ಟ ಮನ್ಪೇರು ದಯಪಂಡ ಏರ್ಲೈನಲ್ಲೇ ಮಗಲ್ನ ಚಾನಲನ್ನು ಫಸ್ಟ್ ತೂಪಿನಿ ಬೊಕ್ಕ ಬಾಕಿ ದಕ್ಕಲ್ನ ಚಾನಲ್ನ ತೂಪಿನಿ ಆಡ ಮೇರಂಜಾತ್ ಫಸ್ಟ್ ಅಕ್ಲ ನಿಕ್ಲ ಪುರ ಚಾನಲ್ನ ತೂದು ಐಡ್ದು ಬೊಕ್ಕ ನಿನ್ನೊಂದು ಅಂಡಲ್ ವೀಡಿಯೋ ಬಿಡ್ತಾನ ಪನ್ ಐನ್ ತೂಕ ಅಂದು ಅಡಿಗೆದ ಮಾತ ಮನ್ಪರತೆ ನಿಕ್ಲ ಈ ಕರೆಗೆ ಮಸ್ತ್ ಇಷ್ಟ ಅಂಚ ನಿಕ್ಲ ಮಲ್ಲ ಫ್ಯಾನ್ ಮೇರು ಅಂಚ ಪಪ್ಪವನ್ ಪೆರಿತೆ ಅಡಿಕ್ಟ್ ಆತಲ್ಲ ಅಲ್ಲ ಅವಕ್ಕೆ ಯೂಟ್ಯೂಬ್ಗೂ ಬಂದು ಪಂಡ ಓ ಒಂದು 12 ಗಂಟೆ ಮುಟ್ಟೆಲ್ಲ ಕುಲ್ದು ಯೂಟ್ಯೂಬೇ ತೂಪಿನಿ ನಿಕ್ಕಲ್ನೇ ಮುಜೇ ಜನತ ಯೂಟ್ಯೂಬ್ ತೂವೊಂದು ಪೇರು ಅಂಚ ಇನ್ನೊಂದು ವಿಷಯ ಪನ್ಕ ಅಂದಿತ್ತದ ಪಂಡ ಮೇರೆ ಎನ್ನ ನೆಗ್ಲೆಕ್ಟ್ ಮಂತೊಂದುಲ್ಲೇರು ಎನ್ನ ವೀಡಿಯೋಸ್ನು ಅವನ್ ಬೇರೆ ಆಗಲ್ಲ ಶೋಕ್ ಆಗ್ಬಿಡು ಇನ್ನೊಂಚೂರು ಬೋರ್ ಆಗ್ಬಿಟ್ಟು ಬಂದು ಅಂಚ ಓಕೆ ದಾಲ ಪಂಡ್ರಂಡು ಅಕ್ಲೆಗ್ ಹೋಗ ತೂಪಿ ನನ್ನ ಖಾಲಿ ವೀಡಿಯೋ ಕ್ಲಿಯರ್ ಖುಷಿ ಆಗ್ಬೋದು ಆತೆ ಓಕೆ ಶೋಕ್ ಹಾಕೊಂಡು ಅಡಿಗೆ ಒಂಜೊಂಜೆ ಕಲ್ಪ ರೆಡ್ ಆಗ್ಬೋದು ಅಲ್ಲ ಇತ್ತೆಂಕ್ಲ ಇಲ್ಲ ಯೂಟ್ಯೂಬ್ದ ಅಡಿಗೆ ಫುಲ್ಲು ಯೂಟ್ಯೂಬ್ದ ಅಡಿಗೆ ಮಂತದ್ದು ಮಾತೆರೆಗಳ ಪ್ರಯೋಗ ಮನ್ಪು ನವ್ವೇ ಅಂಚ ಆಯ್ತಾ ನಮ್ಮ ಮೇಕಪ್ ಸ್ಟಾರ್ಟ್ ಮನ್ಪುಗ ಬಲೆ ಎದುರು ಬಲೆ ಇರೊಂದು ಸೆಂಡಿದದಿ ಪಡೆದು ಕ್ಲಿಪ್ ಉಂಡದ ಚಿಮಟೆ ಪುರ ಉಂಡು ಕಂದೆ ದಾದ ಗೊತ್ತುಂಡೆ ಎಂಕೆಲ್ಲ ಒಂದು ಮೇಕಪ್ ಐಟಮ್ಸ್ ಜಾಸ್ತಿ ದಲ್ಲ ಇಜ್ಜಿ ನಿಕ್ಲೆ ಗೊತ್ತುಂಡತೆ ಮುರಣಿ ಎಂಕೇತ ಐಟಮ್ಸ್ ಪಾಡ್ಯಾರ ಆತೆ ಉಪ್ಪುನಿ ಅಂಚ ಅವೆಟ್ಟೆ ಎಂಕಲ್ ಆತು ಚೂರು ಇರ್ ಫ್ರೇಮು ಬಲೆ ನಮ್ಮ ಮಂಡ ಕಟ್ಟ ಆತು ಚೂರು ಐಟಮ್ ಡೆ ಇನಿ ಎಂಕಲ ಮೇರೆಗೆ ಮೇಕಪ್ ಮಂತೊಂದುಲ್ಲ ಫಸ್ಟ್ಗೆ ಅರ್ನಂಜು ಕ್ರೀಮ್ ಉಂಡು ಅವೇನಾರು ಅಲ್ಪ ಬುಡ್ದು ಬೈದೇರಿಗೆ ಅಂಚೆ ನಾನು ಡೈರೆಕ್ಟ್ ಪೌಡರ್ ಇರೋದು ಸ್ಟಾರ್ಟ್ ಮಂತೊಂದುಲ್ಲ ಅಲ್ಲಿ ಎನ್ನ ಮೊಬೈಲ್ ತಿರ್ತು ಮಾಡೊಚ್ಚಿ ಮಾರೆ ನಾನು ಉಂಟದಿನ ಬಂಗೋದು ದಾದರಿಗೆ ಕ್ಲಿಪ್ಪುನ್ ಬತ್ತೋನೆ ಫಸ್ಟ್ ಇತ್ತ ಪೌಡರ್ ಪಾಡ್ಗ ಚುರ್ಚೂರೇ ಪಾಡು ನಾನು ಮದಿ ಮೆರೆದು ಬಕ್ಕ ಇನ್ನೇ ಮೇಕಪ್ ಮಂತೊಂದುಲ್ಲೇರು ಅರ್ನ ಮದಿ ಮೆತ್ತಿ ಎನ್ನ ಮದಿ ಮೆರೆದು ಬಕ್ಕ ಈರ್ ಬಾಡ್ ಮತ್ತಿ ನ್ಯಾನ್ ಮಂತಾರೆ ಮುರಣಿ ಅದೇನ ನರಕಾಟದ ಜರ ನೀನು ನರಕಾಟ ನಾನು ಶೋಕ್ ಮಂತ ಇವಾಗ ಆಂಡಲ್ಲ ಮಸ್ತ್ ಕಮೆಂಟ್ ಬೈದನು ಶೋಕ್ ಆತು ನಂದು ನೆಕ್ಸ್ಟ್ ಐಲೈನರ್ ಮದಿ ಮೇಲೆ ಆರ್ಡರ್ ಬೈದ ಬೊಕ್ಕ ಮೇಕಪ್ ಅಂಡ ಮಸ್ತ್ ಜನತ ಮೇಕಪ್ ಅಂಡಂದು ಫೌಂಡೇಶನ್ ಕಾಂಪ್ಯಾಕ್ಟ್ ಪೌಡರ್ ಅವು ಮಾತಪ್ಪಣ ಇಂಕೆಲ್ಲ ಅವು ಮಾತ ಇಜ್ಜವೆ ಇಂಕೆಲ್ಲ ಮಸ್ತ್ ಸಿಂಪಲ್ ಮೇಕಪ್ ಐಕ್ ಬಲಿ ಮುಟ್ಟ ಬಲಿ ಪೌಡರ್ ತೋಜಿ ಕಣ್ಣು ಮುಚ್ಚಿಲೆ ಕಣ್ಣು ಮುಚ್ಚಿ ಮಸ್ತ್ ಕರ್ಕ್ ಕಣ್ಣು ಮುಚ್ಚಿನ ಇಂಚ ಖಾಲಿ ನೆರಿ ಬುರ ಬಲ್ಲಿ ನೋಡಿ ಕಣ್ಣು ಮುಚ್ಚಿನ ಇಂಚ ಮತ್ತೆ ಎಲ್ಲಿಯ ಕಣ್ಣಾತ ಮಿತ್ತ ಅಂಟು ನಾನು ಕಣ್ಣು ಬೈಜ ಒಂದು ಬುಲ ಹಚ್ಚಿ ಪನ್ನೆಟ್ಟ ಮಸ್ತ್ ಡಾರ್ಕ್ ಪಾರ್ದಿ ಲೈಟ್ ಪಾರ್ದೆ ಕನ್ಬುಲ ಹಚ್ಚಿ ರಪ್ಪ ನೋಡವು ಅರ್ಲು ಜಿ ಅಂದು ಅರ್ಲು ನಾವು ಬುಲಾಡ ಬರ್ಚಿ ಒಂಚೂರು ಉಂತಲಿ ಕನ್ನಡಿ ಕೊರ್ಪೆ ಮೇಕಪ್ ನಿಂತಲೆ ನಡ್ದು ಕನ್ನಡಿ ಫಸ್ಟ್ ಇದು ನೆಕ್ಸ್ಟ್ ಸ್ಟಿಕ್ಕರ್ ಪಾಡ್ರೆ ಬಿಡ್ಪಂತ್ರಿ ಅವು ಸ್ಟಿಕ್ಕರ್ ಮಾತ್ರ ಆರೇ ಪಾಡು ನಾವೇ ನೆಕ್ಸ್ಟ್ ಯಾನು ಒಂದು ಪೆನ್ಸಿಲ್ ಪಾಡೊಂದಿಲ್ಲ
ಕಣ್ಣು ಡಾರ್ಕ್ ಬರೋಡು ಅಂಡ ನೆಕ್ಸ್ಟ್ ಇತ್ತು ಐಬ್ರೋ ಪೆನ್ಸಿಲ್ ಯೂಸ್ ಮಾಡ್ತೊಂದಿಲ್ಲ ಇಂಚಿ ಬಲೆ ಮುಟ್ಟ ಐಬ್ರೋ ದೇಜಿ ಇಲ್ಲ ಬೋರ್ಡ್ ತಿಲಕ ಬಾಡ್ಲೆ ಮಲ್ಲ ಶಕ್ತಿ ಇಲ್ಲೇ ಪಾಡುವ ವಿದ್ಯಾರು ತೆಂಡತೆ ಯಾನರೆಗೆ ಚೂರು ಮಸ್ಕಾರ ಪಾಡೊಂದುಲ್ಲ ಅದು ಕಪ್ ಮಾಡಿ ಮಲ್ಪನಂದಾರು ಪಿಲಿಪಿದ ಅಂತಾರೆ ಕಣ್ಣು ಪಿಲಿ ಪಿಲಿ ಮನ್ಪೋಚಿ ಮಿತ್ತು ಗಂಟು ಚೂರು ಪಾಡ ಮಿತ್ತು ಮನ್ಪಲೆ ಮಲ್ಲ ಇಂಚ ಅಯ್ಯೋ ಮಲ್ಲ ಮಲ್ಪೆರ ಆಗುದಿದೆ ಕಣ್ಣೆ ಎಲ್ಲಿಯ ಸರಿ ಇಂಡಿಯೇ ಯಾನ್ ಸಮೇತ ಈತು ಕನ್ನಡಿ ದೂದು ಜುಮುರನಿ ತಿಕ್ಕೆ ಕಣ್ಣು ಮುಚ್ಚಲ ಇಂದು ಲೈಟ್ ಕಲರ್ ಪಾಡೊಂದುಲ್ಲ ಲಿಪ್ಸ್ಟಿಕ್ ಎನ್ನ ಮದಿಮೆ ದಾನಿ ಫಸ್ಟ್ ಟೈಮ್ ಲಿಪ್ಸ್ಟಿಕ್ ಪಾಡ್ದಿನ ರಾಣಿಪುರ ಇಂಚೆನೆ ದುಡಿ ಐದಕ್ಕೆ ಇನ್ನಿಯೇ ಪಾಡು ಅಂಚತ್ತು ಬಾಯ್ ಆಮನ್ಪ್ಲೆ ಅಂಚ ಆಮನ್ಪ್ಲೆ ಆಮನ್ಪ್ಲೆ పోపుండి పోంది ఒక అంచెలేనా ఇత అండతే ఒర తోష్పాలే ಇದು ಮೋನೆದ ಸೂಪರ್ ಇತ ನೆಕ್ಸ್ಟ್ ಕುಜಲ್ ಕುಜಲ್ ಇಂಚ ಕಟ್ಟಕ ಸುಡಿ ಮಾಡ್ತಾನೆ നമ്മുടെ പൂലുണ്ട് ಪೂ ಬಾಡಿ ಸುಡಿ ಪಪ್ಪು ಪಾಡಲ್ಲ ರೀ ಪಪ್ಪು ಸರಿ ಅಂಡ ಚೂರು ಬಿತ್ತು ಅಲ್ಪಿಂಚ ಎಂಚ ಕುಜಲ್ ಇಂಚ ಯಾವ ತಿರ್ಗಲೆ ಪಿರ ತಿರ್ಗಲೆ ಅಂದೆ ಹೇರ್ ಸ್ಟೈಲ್ ಸೂಪರ್ ಅಲ್ಲೇ ಪಕ್ಕಿಲ್ಲ ಮೂಸು ಎದುರು ಬಲೆ ಚೂರು ಇಂಚ ತಿರ್ಗಲೆ ಪಿರ ತಿರ್ಗಲೆ ಫುಲ್ ಹೆಂಗೆ ಜುಟ್ಟು ತಗೊಡಕ್ಲೆ ಇಂಚ್ ಬಲೆ ಅಂದೆ ಬ್ಯಾಕ್ ಇಂಚ ಮಂತೆ ಹೇರ್ ಬೂದಿ ಇತ್ತು ತಿರ್ಗಲೆ ಸೀರೆ ಯಾಂತದೆ ಅಂದೆ ಸೀರೆ ಮೇಡ್ತಿತ್ತದೀನಿ ಸರ್ತ ಅಂತ ನೀರು ಒಂದು ಮಂಡೆ ಇಂಚ ಇಂಚ ದೀಪ ಜಲ್ಮ ತಿರ್ಗಾಡಿದ ಎನ್ನ ಮೇಕಪ್ ದ ವಿಡಿಯೋ ಇಡೀಗ ಕಂಪ್ಲೀಟ್ ಆಂಡ್ ಅಂಚ ಎಂಚ ಆಂಡಿಯೇ ಎಂಚ ಅಂತದ್ದು ಗೊತ್ತಾವ ಇರ್ತದಲ್ಲ ಕನ್ನಡಿ ಸೋಕಾನ್ ಸೋಕಾನ್ ಹೆಂಗೆ ಅಲ್ಲೇ ಓಕೆ నేను ఇక్కడ పన్నెకోస్కర యాన్ అమ్మగ్ మేకప్ మంతే సింపుల్ ಆದ ಮಂತೀನಿ ಇದಲ್ಲ ಓವರ್ ಆದ ದಾಲಜಿ ಸಿಂಪಲ್ ಅದು ಎಂಕಲೈಡ ಇತ್ತಿನೆಲ್ಲೆಲ್ಲಿ ಐಟಮ್ಸ್ ಯೂಸ್ ಮಾಡ್ತದ ಮರೆಗೆ ಒಂಜಿ ಮೇಕೋವರ್ ಮಂತೀನಿ ಎಂಚಾಂಡ್ ಬಲ್ಲೆ ಮುರಣಿ ನಿಕ್ಲು ಮೊರೆಗ್ 10 ಮಾರ್ಕ್ಸ್ ಕೊಡ್ತಾರೆ ಇನ್ನು ಎಂಕೆ 8 ಮಾರ್ಕ್ಸ್ ಅಂತ ಪನ್ನ ನೇರುಂಡತೆ ಮಾತ ಐಟಮ್ಸ್ ಮಾತ ಪಾಡ್ರ ನಮಕ್ ಬುಡ್ಪುಜೇರ ಆಂಡಲ ಯಾನು ಅಂತ ಪಂದು ಒಂದೊಂದು ಏನಾರ್ದು ಆಪುನಾಥ ಐಟಮ್ಸ್ ಮಾತ ಪಾಡ್ಯೆ ತುಲೆ ಫೈನಲ್ ಲುಕ್ ಎಂಚಾಂಡ್ ಪಂದು ಒಂಚೂರು ಪಿರ ಬಲೆ ವರ ಅಂದೆ ಎಂಚ ತೋಜುವೆರುಂದು ಪಲ್ಲೆ ಎಂಕ್ 10 ಮಾರ್ಕ್ಸ್ ಒಂದು ಪಲ್ಲೆ ಒಂದೊಂದು ಈತ ವ್ಲಾಗ್ ನೀಡ ಮುಗಿತಂದಿಲ್ಲ ನಿಕ್ಲೆಗೆ ಈತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಂತದ ಕಮೆಂಟ್ ಮನ್ಪಲೆ ಅಂಚನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆತ ಜರ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಸ್ ಪನ್ಪರ ಪೇಜ್ ಉಂಟು ಮಾತೆಲ್ಲ ಫಾಲೋ ಮನ್ಪಲೆ ಪನೊಂದು ಮಾತ್ರೆಗಳ ಬಾಯ್ ಬಾಯ್ ಬಾಯ್